ಹಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಇನಿ ಯಾನ ಮುಲ್ಪ ನೆಯ್ ಮಲ್ಪುನು ಇಲ್ಲಲೆ ಎಂಚ ಅಂದ್ ತೋಜಾವೆ. ನೆಕ್ ತುಂಬ ಸುಲಭ ಒಂದು ನೆಯ್ ಮಲ್ಪರೆ, ದಾಲ ಬಂಗಜ್ಜಿ ಒವ್ವೇ ರೀತಿದ ಕಲವರಿಕಿಜಿ. ನಮ್ಮ ಇಲ್ಲಲೆ ಮಲ್ತನ ನೆಯ್ ಹೆಲ್ತ್ಗ್ ಮಸ್ತ್ ಎಡ್ಡೆ, ಪಿದೆರ್ದ್ ಕೊನಪುನರ್ದ್ ಟೇಸ್ಟ್ ಎಡ್ಡೆ ಇಪ್ಪುಂಡು, ಸ್ಮೆಲ್ ಎಡ್ಡೆ ಇಪ್ಪುಂಡು, ಹೆಲ್ತ್ಗ್ಲ ಎಡ್ಡೆ. ಉಂದು ನಮ್ಮ ಒವ್ವೇ ರೀತಿದ ಅಲೆಕ್ ಕೊಜಪು ಪಾಡ್ದ್ ದುಂಬು ಮಲ್ತೊಂದಿತ್ತೆರ್. ಕೊಜಪು ಪಾಡ್ದ್ ಮನದಾನಿ ತುಲ್ತುದು ಅಲೆ ಮಲ್ತುದು ಬೊಕ ಬೆಣ್ಣೆ ದೆತ್ತೊಂದಿತ್ತೆರ್. ನೆಟ್ ಅಂಚ ಪೂರ ದಾಲಜಿ ತುಂಬ ಸಿಂಪಲ್. ಇತ್ತೆ ನಮಕ್ ಆತ್ ಪುರ್ಸೊತುಲ ಇಜ್ಜಿ ಅಲೆ ತುಲ್ಪುನಾತ್. ಅಂಚ ನಮ್ಮ ಬೇಲೆ ಮಸ್ತ್ ಬಿಸಿ ಆತ. ದುಂಬುದಗುಲು ಪಾಪ ಡೈಲಿ ಅಲೆ ತುಲ್ತುದು ಬೆಣ್ಣೆ ಮಲ್ತೊಂದಿತ್ತೆರ್. ಇತ್ತೆ ಯಾನ್ ನಮ್ಮ ಇತ್ತೆದ ಟೈಮ್ದ ಪ್ರಕಾರ ಎಂಚ ಬೇಗ ನಮ ಒಂಜಿ ನೆಯ್ ಮಲ್ಪೊಲಿ ಪಂದ್ ತೋಜಾವೆ. ಉಂದು ಮಲ್ಪರೆ ದಾಲಜಿ, ಎಂಚ ಮಲ್ಪುನು ಯಾನ್ ಇತ್ತೆ ನಿಕ್ಲೆ ದುಂಬು ಪನ್ಪೆ. ಬಲೆ ನಮ್ಮ ಅನ್ನಪೂರ್ಣೆ ಕಿಚನ್ ಇಲ್ಲಲೆ ನಮ್ಮನೆ ಆಯಿನ ಒಂಜಿ ನಮಕ್ಕೆ ಬೋಡು ಒಂಜಿ ಸ್ವಂತ ಯೂಸುಗು ಬೋಡಾಯಿನ ಒಂಜಿ ನೆಯ್ ಮಲ್ಪುಗ. ಅವು ಎಂಚ ಮಲ್ಪುನು ಪನ್ಪೆ. ಬಲೆ ಇತ್ತೆ ನೆಯ್ ಮಲ್ಪುಗ ನಮ್ಮ ಅನ್ನಪೂರ್ಣೆ ಕಿಚನ್. ತುಲೆ ಫ್ರೆಂಡ್ಸ್, ನೆಯ್ ಮಲ್ಪರೆ ಯಾನ್ ಮೂಲು ಒಂದು ಬಾವೆ, ಪೇರ್ದ ಬಾವೆ. ಉಂದೆನ್ ಯಾನ್ ಡೈಲಿ ಒಂಜಿ ಕಂಟೈನರ್ ಪಾಡ್ದ್ ದೆತ್ತಿಪ್ಪೆ. ಡೈಲಿ ಪೇರುನು ಯಾನ್ ನುಪ್ಪುದ ಮಿತ್ತ್ ದೀಪೆ. ನುಪ್ಪುದ ಮಿತ್ತ್ ದೀವನ ಶೋಕ್ ಬಾವೆ ಕಟ್ಟುಂಡು. ಅವೆನ್ ಯಾನ್ ಇಂಚನೆ ಒಂಜಿ ಕಂಟೈನರ್ ಪಾಡ್ದ್ ಸ್ಟೋರ್ ಮಲ್ಪೆ ಫ್ರಿಜ್ಡ್. ಡೀಪ್ ಫ್ರಿಜ್ಡ್ ಬೊಡ್ಚಿ, ನಾರ್ಮಲ್. ನೆಕ್ಕ್ ನಿಕುಲು ಕೊಜಪು ಚೂರು ಪಾಡ್ದಿಪ್ಪೊಡು ಫಸ್ಟ್ಗ್. ಪಾಡ್ಜಿಂಡಲ ಆಪುಂಡು, ಪಾಂಡಲ ಓಕೆ, ರಡ್ಡ್ಲ ಆಪುಂಡು. ಯಾನ್ ಮಾತ್ರ ಎಡ್ಡೆ ಪಾಡ್ದಿಜಿ ಕೊಜಪು. ಇತ್ತೆ ನಮ್ಮ ನೆಟ್ ನೆಯ್ ಎಂಚ ಮಲ್ಪುನು ತೂಕ. ಉಂದೆನ್ ಬಾವೆ, ಉಂದು ಖಾಲಿ ಬಾವೆ ಮಾತ್ರ, ನೆಟ್ ಪೇರಿಜ್ಜಿ, ಪೇರ್ದ ಬಾವೆ ಮಾತ್ರ. ಮೂಲು ಎನ್ನಡ 15 ದಿನಕ್ಕೆ ಯಾನ್ ಇಂಚಿನ ರಡ್ಡ್ ಕಂಟೈನರ್ ಬಾವೆ ಮಲ್ತಿತ್ತೆ 15 ದಿನಕ್ಕೆ. ದಾಯೆ ಪಂಡ ಎಂಕ್ಲ ಇಲ್ಲಲೆ ಪೆತ್ತೊಲುಲ್ಲ, ಯಾನ್ ಒಂಜಿ ಒಂಜಾರು ಲೀಟ್ರ್ ಪೇರ್ ದೀಪೆ. ಅವು ನುಪ್ಪುದ ಮಿತ್ತ್ ದೀನಗ ಶೋಕು ಬಾವೆ ಬರ್ಪುಂಡು. ನಿಕ್ಲೆ ಎಂಚ ಬಾವೆ ಬರ್ಪುಂಡು ತೋಜಾವಿತ್ತೆ ಫ್ರೆಂಡ್ಸ್. ಇಂಚ ಪೇರ್ನ ನುಪ್ಪುದ ಮಿತ್ತ್ ದೀತಿನ ಯಾನ್, ಇಂಚ ಬಾವೆ ಬರ್ಪುಂಡು ಸುತ್ತ. ಈ ಬಾವೆನ್ ಮಾತ್ರ ದೆತ್ತುದು ಒಂಜಿ ಕಂಟೈನರ್ ಡೈಲಿ ಸ್ಟೋರ್ ಮಲ್ತಿವೊಡು. ನಿಕ್ಲೆಗ್ ಒಂಜಿ ಕಂಟೈನರ್ ಆವನಲ ಮಲ್ಪೊಲಿ. ಯಾನ್ ಪಂಡ ಇಂಕೊಂದು ಜಾಸ್ತಿ ಪೇರ್ ದೀಪೆ, ಒಂಜಿ ಒಂಜಾರು ಲೀಟ್ರ್. ಸೊ ಇಂಕ್ ಮಸ್ತ್ ಬಾವೆ ತಿಕ್ಕುಂಡು. ಅಂಚಾದ್ ಯಾನ್ 15 ದಿನಕ್ಕೊರ ನೆಯ್ ಕಡೆಪೆ. ಉಂದೆನ್ ಡೈಲಿ ಸ್ಟೋರ್ ಮಲ್ತಿರ್ಲೆ ಕಂಟೈನರ್. ಡೀಪ್ ಫ್ರಿಜ್ಡ್ ಬೋಡೊಂದು ಇಜ್ಜಿ. ನಿಕುಲೆ ಒಂಚೂಡೆ ಬೇಗ ಮಲ್ಪರೆ ಆಪುಜಿಡ ಮಾತ್ರ ಡೀಪ್ ಫ್ರಿಜ್ ಇರ್ದಿಲ್ಲ, ಇಜ್ಜಿಡ ನಾರ್ಮಲ್ ಫ್ರಿಜ್ ಇಡದಿಲ್ಲ. ಉಂದೆನ್ ಡೈಲಿ ಒಂಜೊಂಜಿ ಕಂಟೈನರ್ ಪಾಡ್ದಿವೊಡು. ಬೊಕ್ಕ ಪ್ಯಾಕೆಟ್ ಪೇರ್ಡ್ ಬರ್ಪುಂಡ ಇಜ್ಜ ಗೊತ್ತುಜಿ. ಉಂದು ಎಂಕ್ಲೆ ಇಲ್ಲದನೆ ಪೇರ್, ಪೆತ್ತದನೆ. ಅಂಚ ಯಾನ್ ಮಲ್ತೊಂದುಲ್ಲೆ. ತುಕ ಉಂದು ಎಂಚ ಮಲ್ಪುನಂದು ಇತ್ತೆ ತೂಲೆ ಫ್ರೆಂಡ್ಸ್. ಯಾನ್ ಪೂರ ಬಾವೆನ್ ಗ್ರೈಂಡರ್ಗೆ ಪಾಡ್ಯೆ. ನಿಕ್ಲು ಒಂಜಿ ವೇಳೆ ಗ್ರೈಂಡರ್ ಇಜ್ಜಿ ಎಂಕ್ಲೆಡ ಪಂಡ ನಿಕ್ಲು ಮಿಕ್ಸಿಡ್ಲ ಪಾಡೊಲಿ. ಮಿಕ್ಸಿಡ್ಲ ಮಲ್ಪರೆ ಆಪುಂಡು, ಉಂದು ಕಡೆವರೆ ಆಪುಂಡು. ನಮ ನಾರ್ಮಲ್ ಆದ್ ಅಲೆ ತುಲ್ತುದು ನೆಯ್ ಮಲ್ಪ. ಆಂಡ ಉಂದು ತುಲ್ಪುನ ಇತ್ತ ಓಲು ಕಮ್ಮಿ ತುಲ್ಪುಜತ ನಮ. ಅಂಚಾದ್ ನಮತೆ ಇಂಟು ನಾರ್ಮಲ್ ತುಲಿಪಂದನೆ ಅಲೆನೆ ಇಂಚ ನೆಯ್ ಮಲ್ಪುನಂದು ತೂಕ. ಉಂದೆತ ಯಾನ್ ಪೂರ ಬಾವೆನ್ ಗ್ರೈಂಡರ್ಗೆ ಪಾಡ್ಯೆ. ಗ್ರೈಂಡರ್ಡ್ ಪಂಡ ಒರನೆ ಆಪುಂಡು ಯಾನ್ ಪಾಡ್ನಿ. ನಿಕ್ಲ್ ಒಂಜಿ ವೇಳೆ ಗ್ರೈಂಡರ್ ಇಜ್ಜಿನ ಮಿಕ್ಸಿಡ್ಲ ಪಾಡ್ಲೆ. ಒಂತೆಂತೆ ಪಾಡ್ದ್ ಕಡೆಲೆ, ಜಾಸ್ತಿ ಒರನೆ ಪಾಡೊಡ್ಚಿ, ಅಪಗ ನೆಯ್ ಬರ್ಪುಜಿ ಕರೆಕ್ಟ್, ಬೆಣ್ಣೆ ಬರ್ಪುಜಿ. ಇತ್ತೆ ಯಾನ್ ನೆಕ್ಕ್ ಉಂದು ಪಾಡುವೆ, ನೀರು ಪಾಡ್ದ್ ಕಡೆಯೊಡೊಂದು. ನೀರು ಪಾಡ್ದ್ ಕಡೆಂಡ ಒಂತೆ ಜಾಸ್ತಿ ನೀರು ಯೂಸ್ ಮಲ್ಪೊಡು, ಅಪಗ ಬೇಗ ಜಾಸ್ತಿ ನೆಯ್ ಬರ್ಪುಂಡು. ಬೊಕ ಒಂಜಿ ಉಂದು ಬಾವೆನ್ ದೆತ್ತುದು ಜಾಸ್ತಿ ಪೊರ್ತು ಪಿದಯಿ ದೀವರಲ್ಲಿ ಫ್ರಿಜ್ಡ್. ಫ್ರಿಜ್ಡ್ ದೆತ್ತ್ ರಪ್ಪ ಕಡೆಯೊಡು. ರಪ್ಪ ಕಡೆಯಂಡ ಮಾತ್ರ ಒಂದು ಶೋಕು ಬರ್ಪುಂಡು. ದಾಯೆ ಪಂಡ ಒಂತೆ ಕೋಲ್ಡ್ ಇಪ್ಪುಂಡು. ಇಜ್ಜಿಂಡ ಒಂಜಿ ವೇಳೆ ನಿಕಲ ಕೋಲ್ಡ್ ಇಜ್ಜಿಂಡ ಕೋಲ್ಡ್ ನೀರು ಪಾಡ್ದಾಂಡಲ ಕಡೆಯೊಡು. ಉಂದೆನ್ ಮಿಕ್ಸಿಡ್ ಕಡೆಯೊಂಡಲ ಸೇಮ್ ಪ್ರೊಸೀಜರೇ. ಜಾಸ್ತಿ ಪೊರ್ತು ಪಿದಯಿ ದೀವರೆ. ಡೀಪ್ ಫ್ರಿಜ್ ಇತ್ತಿನ ಮಾತ್ರ ಒಂತೆ ಬೇಗ ಪಿದಯಿ ದೀವೊಡು. ದಾಯೆ ಪಂಡ ಇಜ್ಜಿಂಡ ವಯಸ್ಸಾದಿ ಕಲ್ಲಾದಿಪ್ಪುಂಡು ಒಂಥರ ಗಟ್ಟಿಯಾದ್. ಇತ್ತೆ ಯಾನ್ ನೆಕ್ಕ್ ನೀರು ಪಾಡುವೆ. ಯಾನ್ ಅವೇ ಬೌಲುಡು ನೀರು ಪಾಡಿ ಆ ಕಂಟೈನರ್ಡ್ ಬಾವೆ ಸ್ಟಾಕ್ ದೀತಿನೈತೆ. ಇತ್ತೆ ಯಾನ್ ಸ್ವಿಚ್ ಪಾಡುವೆ. ಉಂದೆತ್ತೆ ಕಡೆವಡು ಕಡೆಯುವುದು ಲಾಸ್ಟ್ ಎಂಚ ಆಪುಂಡು ತೋಜಾವೆ. ನೆಕ್ಕೊಂತೆ ಜಾಸ್ತಿನೇ ನೀರು ಪಾಡೋಡು. ನೀರು ಪಾಡ್ನ ಪಂಡ ಸುರುಕು ಒಂತೆ ಕಮ್ಮಿ ಪಾಡ್ಲೆ ಪಿದಯಿದಕ್ಕು, ಬೊಕ ಬೊಕ ಮಿಡಲ್ ಮಿಡಲ್ ನೀರು ಸೇರ್ಸಾಲೆ. ಇತ್ತೆ ತೂಕ ಉಂದು ಕಡೆವಡು. ತುಲೆ ಫ್ರೆಂಡ್ಸ್, ಬೆಣ್ಣೆ ರೆಡಿ ಆಂಡ್ ತುಲೆ. ಬೆಣ್ಣೆ ತುಲೆ. ಉಂದು ನಮ್ಮ ಇಲ್ಲಡೆ ಯಾನ್ ಬಾವೆ ಮಲ್ತುದು ಮಲ್ತಿನ ಆಯ್ತಾ. ಬೆಣ್ಣೆ ಉಂದೆನಿತ್ತೆ ಒಂಜಿ ತೋಪುಗು ದೆಪ್ಪುಗ ತೂಲೆ ಈತಾಂಡ್ ಎನ್ನ ರಡ್ಡ್ ಕಂಟೈನರ್ದ ನೆಯಿ ಸಾರಿ ಬೆಣ್ಣೆ ಈ ಬೆಣ್ಣೆನಿತ್ತೆ ಒಂಜಿ ಕ್ಲೀನ್ ತೋಪುಗು ದೆಪ್ಪೊಡು ನಮ ಕ್ಲೀನ್ ತೋಪುಗು ಯಾನ್ ಈ ತೋಪುಡು ಅಂತೆ ನೀರು ದೀವಂದೆ ಈ ನೀರಿಗೆ ಯಾನ್ ಪಾಡುವೆ ಪೂರ ಇಂಚನೆ ಪಾಡುವೆ ಬೊಕ್ಕ ಉಂದೆನ್ ಸರಿ ಲುಂಬೊಡು ಮಾತ್ರ ದಾಯೆ ಪಂಡ ನಮ ತುಲ್ತುದು ಮಲ್ಪುನತ್ತ ಅಂಚ ಅದು ಶೋಕು ಲುಂಬುದು ಬೊಕ್ಕ ಒಂಜಿ ನಾಲೈನ್ ಸಲ ಲುಂಬೊಡು ಕ್ಲೀನ್ ಐಟ್ ಒಂಥರ ಉಂದು ಬಾವೆ ತಲಕ ಪೊಡಿ ಪೊಡಿ ಇಪ್ಪುಂಡು ದಾಯೆ ಪಂಡ ನಮ ತುಲ್ತಿನ ಅಲೆತ ನೆಯಿ ಅವ್ವಾಂಡ ಅಂಚ ದಾಲ ಸಮಸ್ಯೆ ಇಜ್ಜಿ ಆಂಡ ಉಂದು ನೆಯಿನೊಂತೆ ಜಾಸ್ತಿ ತುಲಿಪೊಡು ಉಂದೆನ್ ಮಾತ ಡೈಲಿ ತುಲ್ತುದು ಮಲ್ಪುನತ್ತ ಅಂಚ ಅದು ಉಂದೆನ್ ಶೋಕು ಕ್ಲೀನ್ ಮಲ್ತೊಂದು ನಾಲೈನ್ ಸಲ ದೆಕ್ಕೊಡು ದೆಕ್ಕದು ನೀರು ಹಾಕ್ತಿ ಬೊಕ್ಕ ಗ್ಯಾಸ್ಡ್ ಬೆಚ್ಚಾವರೆ ದೀವೊಡು ಒಂಜಿ ಆಯಿನಾತ್ ಮಲ್ಲ ತೋಪು ಯೂಸ್ ಮಲ್ಪುಲೆ ದಾಯೆ ಪಂಡ ಉಂದು ಕೊದ್ದಿನಗ ಚೂರು ಉರ್ಕರ್ದು ಮಿತ್ತ್ ಬರ್ಪುನ ಚಾನ್ಸ್ ಜಾಸ್ತಿ ಉಂಡು ಅಂಚ ನಿಕುಲು ಉಂದು ನೇಯ್ದಿದ್ದು ಕೈತಲ್ದೇ ಇಪ್ಪೊಡು ಫುಲ್ ಕೊದ್ದಿನೇಟ ಒಡೆಲ ಪೋಯರೆ ಬಲ್ಲಿ ಕೈತಲ್ಡೆ ಇಪ್ಪೊಡು ಇಜ್ಜಿಂಡ ಉರ್ಕರ್ದು ಪೋಪುಂಡು ದಾಯೆ ಪಂಡ ಐಟ್ ಒಂಜಿ ಥರ ಪೊಡಿತ ಅಂಶ ಇಪ್ಪುಂಡು ಐಟ್ ಅವು ಪೊಡಿ ಕರ್ಂಚದ ಮಿತ್ತ್ ಬರ್ಪುಂಡು ಅಂಚಾದ್ ಇಪ್ಪುನಗ ನಮ ನೆತ್ತ ಕೈತಲ್ಲೇ ಇಪ್ಪೊಡು ನೆಯಿ ಕೊದ್ದಿನಗ ಉಂದೆನ್ ಒಂಜಿ ರಡ್ಡ್ ಮೂರು ಸಲ ಕ್ಲೀನ್ ಲುಂಬುವೆ ಉಂದೆನ್ ಉಂದೆನ್ ಶೋಕು ಇಂಚ ಪುರ್ಂಚಿದ್ ಲುಂಬೊಡು ಐಟ್ ಒಂಜಿ ವೈಟ್ ವೈಟ್ ಇಪ್ಪೊಡು ಅವು ಪೋವೊಡು ಐತ ಅಂಚ ಪೋಯಿನಪಗ ಮಸ್ತ್ ನೆಯಿ ಶೋಕು ಬರ್ಪುಂಡು ಕ್ಲೀನ್ ಬರ್ಪುಂಡು ಅಂಚ ಒಂದು ಕ್ಲೀನ್ ನೀರುಡು ಯಾನ್ ಒಂಜಿ ರಡ್ಡ್ ಮೂರು ಸಲ ಲುಂಬುವೆ ನಮಕ್ ಬೋಡಾಯಿನ ನೆಯಿ ನಮ ಇಲ್ಲಲೆ ಇಂಚ ಮಲ್ತುದು ಯೂಸ್ ಮಲ್ಪೊಲಿ ಪಿದಯಿಡ್ದ್ ಕೊನೊಪುನೈಕ್ ಉಂದು ಸೇಮ್ ಮಸ್ತ್ ಎಡ್ಡೆ ಪರಿಮಳ ಇಪ್ಪುಂಡು ದಾಯೆ ಪಂಡ ನಮ ಇಲ್ಲಲೆ ಮಲ್ತನ ಮಿಕ್ಸ್ ದಾಲ ಇಜ್ಜಿ ಕಲಬೆರಕೆ ಇಜ್ಜಿ ಅಂಚಾದಿಪ್ಪುನ ನಿಕುಲು ಇಂಚನೆ ಮಲ್ಪುಲೆ ಮಾತ್ರ ನೀರು ಪಾಡ್ನ ಜಾಗ್ರತೆ ನೀರು ವರಾನೆ ಜಾಸ್ತಿ ಪಾಡೊಡ್ಚಿ ಕಡೆ ಒಂತೆ ಒಂತೆನೆ ಯೂಸ್ ಮಲ್ಪುಲೆ ಇಜ್ಜಿಂಡ ಫುಲ್ಲು ರಟ್ಟುಂಡು ಬೊಕ್ಕ ಮಿಕ್ಸ್ಡ್ ಕಡೆನಲ ಅಂಚನೆ ಒಂಜಿ ಈತ್ ಈತ್ ಬಾವೆ ಪಾಡ್ದ್ ಕಡೆಲೆ ಒಂಜಿ ರಡ್ಡ್ ಮೂಜಿ ಚೌಂಟು ಬೊಕ್ಕ ಒಂತೆ ಫಸ್ಟ್ ಒಂತೆ ನೀರು ಪಾಡ್ಲೆ ಹೊರ ಕಡೆದು ಬೊಕ್ಕ ಅವು ತೂಲೆ ಗಟ್ಟಿ ಆಪುಂಡು ಗಟ್ಟಿ ಆನಗ ಕೂಡ ಒಂತೆ ನೀರು ಪಾಡ್ದ್ ಕಡೆಲೆ ಹೊರನೆ ಫುಲ್ಲು ನೀರು ಪಾಂಡ ನಿಕ್ಲೆಗ್ ರಡ್ಡ್ ಬೇಲೆ ಅವು ಅವು ರಟ್ಟುಂಡು ಪಿದಯಿ ಯಾನ್ ಮಿಕ್ಸಿಡ್ ಮಲ್ತ್ ತೋಜಾಯಿಜಿ ಸೇಮ್ ಒಂದೇ ಪ್ರೊಸೀಜರ್ ದಾಲ ಚೇಂಜ್ ಇಜ್ಜಿ ನೀರು ಪಾಡ್ದ್ ಕಡೆಯೊನತ್ರ ಮಾತ್ರ ಒಂದೊಂತೆ ಪಾಡ್ದ್ ಕಡೆಲೆ ನಿಗಲ್ಡ ಬ್ಲೆಂಡರ್ ಇತ್ತುಂಡಲ ಓಕೆ ಬ್ಲೆಂಡರ್ ಇಡ್ಲ ಆಪುಂಡು ಬ್ಲೆಂಡರ್ನ ಒಂಜಿ ಮಲ್ಲ ತೋಪು ದೀದ್ ನೀರು ಪಾಡ್ದ್ ಬ್ಲೆಂಡ್ ಮಲ್ಪುಲೆ ಅಪಗಲ ಅವ್ಲ ಓಕೆ ಇತ್ತೆ ನಮ ಉಂದೆನ್ ಯಾನ್ ಶೋಕು ಲುಂಬುದು ಬತ್ತರ್ಪೆ ಉಂದು ಒಂದೊಂದು ಒಯ್ಕ್ಲ ಯೂಸ್ ಮಲ್ಪರೆ ಆಪುಜಿ ಉಂದೆನ್ ಗುಚ್ಚೊಡಾತೆ ಉಂದು ನನ ಅಲ್ಲ ಪರಿಯರ ಅಂಚ ಪೂರ ಆಪುಜಿ ಉಂದು ವೇಸ್ಟೇ ಉಂದು ವೇಸ್ಟ್ ನೀರು ಉಂದು ಗುಚ್ಚೊಡು ಬೊಕ ತೂಲೆ ಫ್ರೆಂಡ್ಸ್ ಯಾನ್ ಇತ್ತೆ ಉಂದೆನ್ ಕ್ಲೀನ್ ದೆಕ್ಕುದು ಕೊನತೆ ಉಂದೆನ್ ಒಂಜಿ ಮೂಜಿ ನಾಲ್ ಸಲ ಲುಂಬೊಡು ಶೋಕು ಬೊಕ್ಕ ನೆಟ್ ನೀರ್ದ ಪಸೆ ಇಪ್ಪರೆಲ್ಲ ಅಡಿಟ್ ಅವೆನ್ ಇತ್ತೆ ಗ್ಯಾಸ್ ದೀಕ ಇತ್ತೆ ತೂಲೆ ಫ್ರೆಂಡ್ಸ್ ಯಾನ್ ಗ್ಯಾಸ್ ಪತ್ತಾವೆ ಇತ್ತೆ ಗ್ಯಾಸ್ ಪತ್ತಾಯನ ನನ ಮಾತ್ರ ಒಂದು ಮುಲ್ಪನೆ ಕುಲ್ಲೊಡು ದಾಯೆ ಪಂಡ ಉಂದು ಮೆಲ್ಟ್ ಆದ್ ಮಿತ್ತ್ ಉರ್ಕಾರುಂಡು ಅಂಚ ಉಂದಿತ್ತೆ ಮೆಲ್ಟ್ ಆವರೆ ಸ್ಟಾರ್ಟ್ ಆಂಡ್ ಮೆಲ್ಟ್ ಆಂಡ್ ನಿಕುಲು ಒಂಜಿ ವೇಳೆ ನುಪ್ಪುದ ಮಿತ್ತ್ ದೀವರೆ ಆಯಿಜಿಂಡ ಸ್ಲೋ ಗ್ಯಾಸ್ ದೀದ್ ಸ್ಲೋ ಫ್ಲೇಮ್ ದೀದ್ ಓಪನ್ ಆದ್ ಬೆಚ್ಚ ಮಲ್ಪುಲೆ ಪೇರ್ ಮುಚ್ಚಳ ಮುಚ್ಚಂದೆ ಬೆಚ್ಚ ಮಲ್ಪುಲೆ ಗ್ಯಾಸ್ಡ್ ಅಪಗಲ ಶೋಕು ಬಾವೆ ಬರ್ಪುಂಡು ನುಪ್ಪುದ ಬಾಯ್ಡ್ ದೀವರೆ ಆಯಿಜಿಂಡ ಸ್ಲೋ ದೀದ್ ಗ್ಲಾಸ್ ಗ್ಯಾಸ್ನು ಪೇರ್ ದೀದ್ ಪೇರುಗ್ ಮಾತ್ರ ನೀರು ಪಾಡಂದೆನೆ ಬೆಚ್ಚ ಮಲ್ಪೊಡು ನೀರು ಪಾಡ್ದ್ ಬೆಚ್ಚ ಮಲ್ತಡ ನಿಕ್ಲೆ ಆತ್ ಬಾವೆ ಬರ್ಪುಜಿ ನೀರು ಪಾಡಂದೆ ಬೆಚ್ಚ ಮಲ್ಪುಲೆ ಅಪಗ ಎಡ್ಡೆ ಶೋಕು ಬಾವೆ ಬರ್ಪುಂಡು ಉಂದಿತ್ತೆ ಕೊದ್ಯರೆ ಸ್ಟಾರ್ಟ್ ಆಂತುಲೆ ಎಡ್ಡೆ ಕೊದ್ಯೊಂದುಂಡುಲೆ ಫುಲ್ ಮೆಲ್ಟ್ ಆಂಡ್ ಇಂಚ ಮೆಲ್ಟ್ ಆಯಿಲಕ್ಕನೆ ನಮ ಒಂದೊಂಜಿ ಚೌಂಟ್ ಒಂದೊಂಜಿ ಇಂಚಿನ ಓಲ ಒಂಜಿ ಸ್ಪೂನುನು ನೆಟ್ ದೀದ್ ಬುಡೊಡು ದಾಯೆ ಪಂಡ ಉರ್ಕರ್ದ್ ಮಿತ್ತ್ ಬರ್ಪುಂಡು ಇಜ್ಜಿಂಡ ಮಿತ್ತ್ ಬರ್ದು ಉರ್ಕರ್ದ್ ಪೋರೆ ಬಲ್ಲಿ ಅಂಚ ಒಂದೊಂದು ಸ್ಪೂನ್ ದೀವೊನೊಡು ದಾಯೆ ಪಂಡ ನಿಕುಲು ಮೂಲೆ ಕುಲ್ಲೊಡು ಅಂಚಿ ಇಂಚಿ ಪೋರೆ ಬಲ್ಲಿ ನೆತ್ತ ಕೈತಲೆ ಇಜ್ಜಿಂಡ ಉರ್ಕರ್ದ್ ಪೋಪುಂಡು ಇದೊಂದು ಕೊದ್ಯಡ್ ಯಾನ್ ನೆಕ್ಕ್ ತುಳಸಿದ ತಪ್ಪು ದೆಕ್ಕುದು ಕೊನತ್ತಿ ಒಂದೆ ನೆಯ್ ಬೆಚ್ಚ ಅನ್ಪುನ ತುಳಸಿ ತಪ್ಪು ಅತ್ತಂಡ ಬಚ್ಚಿರೆ ಒಂದು ರಡ್ಡ್ ಒವ್ವಾಂಡ ಒಂಜಿ ಪಾಂಡ ಯಾವು ಒಂಜಿ ತುಳಸಿ ತಪ್ಪಾಡ್ಲೆ ಇಜ್ಜಿಂಡ ಬಚ್ಚಿರೆ ತಪ್ಪಾಡ್ಲೆ ಇತ್ತೆ ಅತ್ತ್ ಅವು ಸರಿ ಕೊದ್ಯೊಡು ಬೊಕ್ಕ ಪಾಡೊಡು ಗ್ಯಾಸ್ ಫಾಸ್ಟ್ ದೀಲೆ ಬೊಕ್ಕ ಉರ್ಕರೊಂದು ಬನ್ನ ಮಾತ್ರ ಗ್ಯಾಸನ್ನು ಸ್ಲೋ ಮಲ್ಪುಲೆ ಇಜ್ಜಿಂಡ ಉರ್ಕರ್ದು ಪೋವು ಐಕ್ ನೆಟ್ಟಿತ್ತೆ ಒಂಜಿ ಮೂಜರೆ ರಂಕ ನೆಯ್ಯಿ ಆಪುಂಡು ಇಂಕ್ 15 ದಿನಕ್ಕು ನಮಕ್ ಯಾವೊಡು ಇಲ್ಲದ ಖರ್ಚಿಗ್ ಪಿದಯ್ಡ್ ಪೇಟೆಡ್ ಕೊನೊಡೊಂದಿಜ್ಜಿ ಯಾನ್ ಆಲ್ಮೋಸ್ಟ್ ಇಲ್ಲಲ್ಲೇ ಮಲ್ಪುನ ನಿಕುಲ ಒಂದು ಖಂಡಿತ ಟ್ರೈ ಮಲ್ಪುಲೆ ಎಡ್ಡೆ ಆಪುಂಡು ಕಲಬೆರಕೆ ತಿನ್ಪುನೈಕ್ ಇಲ್ಲಲ್ದನೆ ಮಲ್ತಿಂಡ ಎಡ್ಡೆನೆ ಪೇರು ನಮ ಡೈಲಿ ಯೂಸ್ ಮಲ್ಪ ಐಟ್ ಒಂಜಿ ನೆಯ್ಯಿ ಮಲ್ಪುನ ದಾಲ ಮಲ್ಲ ಕಷ್ಟ ಇಜ್ಜಿ ದಿನೋಲ ಒಂಜಿ ಬಾವೆ ದೆತ್ತಿನಾಂಡ ಬೊಕ ದಾಲ ಇಜ್ಜಿ ಬೇಲೆ ಐಟ್ ನಿಕುಲು ಬೋಡಾಂಡ ಬಾವೆಗ್ ಕೊಜಪು ಪಾಡೊಲಿ ಕೊಜಪು ಪಾಡಂದಲ ಮಲ್ಪೊಲಿ ಯಾನ್ ಎಡ್ಡೆ ಕೊಜಪು ಪಾಡ್ದಿಜ್ಜಿ ಬಾವೆಗ್ ಅವು ತೂಕ ಅಂದ ಟ್ರೈ ಮಲ್ದಿತ್ತೆ ಬಟ್ ಕೊಜಪು ಪಾಡಂದಲ ಶೋಕ್ ಆಪುಂಡು ಸುರು ಕೊಜಪು ಪಾಡೊಂದಿತ್ತೆ ಕೊಜಪು ಪಾಂಡಲ ಓಕೆ ಅಂಚನೆ ಬರ್ಪುಂಡು ಕೊಜಪು ಪಾಡ್ಜಿಂಡಲ ಸೇಮ್ ಬರ್ಪುಂಡು ಅಂಚನೆ ಬೊಕ ಕೊಜಪು ಪಾಡ್ರೆ ಪೋಯಿಜಿ ಅವು ಒಂಥರ ಅಡಿಟ್ ಒಂಥರ ಒಂಥರ ಚೇಂಜ್ ಬರ್ಪುಂಡು ಕೊಜಪು ಪಾಂಡ ಕೊಜಪು ಪಾಡಂದನೆ ಟ್ರೈ ಮಲ್ತೆ ಬಟ್ ಎಡ್ಡೆ ಬರ್ಪುಂಡು ನೆಯ್ಯಿಲ ಮಸ್ತ್ ಟೈಮ್ ಒರಿಯುಂಡು ಫ್ರಿಜ್ ದೀವೊಡೊಂದು ದಾಲ ಇಜ್ಜಿ ಅಂಚನೆ ಇಪ್ಪುಂಡು ಎಡ್ಡೆ ಪರಿಮಳ ಬರ್ಪುಂಡು ತುಲೆ ಕೊದ್ದಿಯರ ಸ್ಟಾರ್ಟ್ ಆಂಡ್ ಕೊದ್ದಿನಗ ನೆಟೆ ಒಂಜಿ ನುರೆ ಬರ್ಪುಂಡು ತುಲೆ ಉಂದು ನಮ್ಮ ತುಲ್ತಿನೈಟ್ ನುರೆ ಆತ್ ಬರ್ಪುಜಿ ಒಂದು ಖಾಲಿ ನಮ್ಮ ಬಾವೆ ಅದು ತುಲಿಪುಜಿ ಅಂಚಾದ್ ಇತ್ತೆ ಕೊದ್ದಿಯರ ಸ್ಟಾರ್ಟ್ ಆಂಡ್ ಕೊದ್ದೊಂದು ಕೊದ್ದೊಂದು ಇತ್ತೆ ಉರ್ಕಾರುಂಡು ತುಲೆ ಉರ್ಕಾರ್ನಾಗ ನಮ ಇಂಚ ಬುರ್ದುಕೊಂಡ ಪಿದಯಿ ಚೆಲ್ಲುಂಡು ಉರ್ಕಾರ ಸ್ಟಾರ್ಟ್ ಆಂಡ್ ನಮ ಇಂಚ ಕೈಲ್ ಮಲ್ತೊಂದೇ ಬೋಡು ಅವು ಒಂಜಿ 5 ಮಿನಿಟ್ಸ್ ಇಂಚ ಮಲ್ತೊಂದಿಪ್ಪುನ ಅಡೆಗೆ ಡೌನ್ ಕುಲ್ಲುಂಡು ಇತ್ತೆ ನಮ್ಮ ಮೀಡಿಯಮ್ ದೀವೊಡು ಸ್ಲೋ ದೀವೊಡು ಗ್ಯಾಸ್ ಇತ್ತೆ ನಮ್ಮ ಸ್ಲೋ ದೀವೊಡು ಗ್ಯಾಸ್ ಇದನ್ನ ಉರ್ಕಾರ್ದ ಗ್ಯಾರಂಟಿ ಪೋಪುಂಡು ಐಕ್ ಇತ್ತೆ ನಮ್ಮ ಇಂಚ ಉರ್ಕರೊಂದು ಬಿತ್ತು ಬನ್ನಗ ಗ್ಯಾಸ್ ಸ್ಲೋ ದೀವೊಡು ಈ ಒಂದು ನೊರೆ ಅಡೆಗೆ ಡೌನ್ ಕುಲ್ಲುನಾಗ ಬೊಕ್ಕ ಪಿರ ಫಾಸ್ಟ್ ದೀವೊಡು ಒಂದಿತ್ತೆ ಅಡೆಗೆ ಕುಲ್ಲುಂಡು ನೊರೆ ಅಪಗ ನಿಕುಲು ಫಾಸ್ಟ್ ದೀವೊಡು ನಿಕುಲು ಇತ್ತೆ ಕೊದ್ದಿನಾಗ ಒಂಜಿ ಥರ ಸ್ಮೆಲ್ ಬರ್ಪುಂಡು ಅಂಚ ಪಂಡ ನಿಕುಲು ಒಂದು ಸ್ಮೆಲ್ ಬರ್ಪುಂಡು ಎನ್ನ ಸರಿಯಾಯಿಜಿಗ್ ಒಂದು ಕುಚ್ಚೊರ್ಚಿ ಸರಿ ಕೊದ್ದಿನೆಟಕ ಕಾಪುಲೆ ಇತ್ತೆ ಒಂಜಿ ಥರ ಸ್ಮೆಲ್ ಬೇತೆ ಒಂಥರ ಪುಳಿ ಪುಳಿ ಸ್ಮೆಲ್ ಬರ್ಪುಂಡು ಆಂಡ ನೋ ಪ್ರಾಬ್ಲಮ್ ಅವು ದಾಲ ಪ್ರಾಬ್ಲಮ್ ಇಜ್ಜಿ ಅವು ನಮ್ಮ ಡೈಲಿ ತುಲ್ತುದು ಮಲ್ಪುನತ್ತ ಅಂಚದವ ಅಂಚ ಸ್ಮೆಲ್ ಬರ್ಪುಂಡು ಇತ್ತೆ ಒಂದು ಅಂಚನೆ ಕೊದ್ದೆ ಲಾಸ್ಟ್ ಕೊದ್ದಿನಾಗ ನಿಗಲೆ ಅಸ್ ನಿಜ ಒಂಜಿ ನೆಯ್ತ ಪರಿಮಳ ಬರ್ಪುಂಡು ಇತ್ತೆ ತುಲೆ ಒಂದು ಕೊದ್ದರೆ ಸ್ಟಾರ್ಟ್ ಆಂಡ್ ಇತ್ತೆ ಕೂಡ ಗ್ಯಾಸನ್ನು ಫಾಸ್ಟ್ ದೀಯ ದಾಯೆ ನೊರೆ ಡೌನ್ ಕುಲ್ಲುಂಡು ನೊರೆ ಡೌನ್ ಕುಲ್ಲುಂಡು ಇತ್ತೆ ಉರ್ಕರ್ಜಿ ನಾನು ಇತ್ತೆ ಫಾಸ್ಟ್ ಕೊದ್ದೆ ನಾನು ನಿಕುಲು ದಾಲ ಕೈತಲ್ ಕುಲ್ಲೊಡೊಂದು ಇಜ್ಜಿ ಒಂದು ನೊರೆ ಒಂಜಿ ಮಿತ್ತ್ ಉರ್ಕರ್ನಾಗ ಮಾತ್ರ ನಿಕುಲು ಕೈತಲ್ ಇಪ್ಪೊಡು ಇಜ್ಜಿಂಡ ಉರ್ಕರ್ದು ಪೋಪುಂಡು ನನ ಒಂದು ಕೊದ್ದಿನ ಒಂದು ಕೊದ್ದೆಡು ನಮ್ಮ ಕೊದ್ದರೆ ಉರ್ಕ ಯಾನ್ ಫಾಸ್ಟ್ ದೀಯ ಗ್ಯಾಸ್ ಇತ್ತೆ ತುಲಿ ಫ್ರೆಂಡ್ಸ್ ಇತ್ತೆ ಮಿಡ್ಲಿಡೋರ ನಮ್ಮ ಇಂಚ ಅಡಿ ಅಡಿ ಒಂತೆ ಪತ್ತುಂಡು ಐತ ಬಾವೆದ ಅವೆನೊರ ನಮ್ಮ ಇಂಚ ಕಿರೆತ್ತದು ಸಪ್ರೇಟ್ ಮಲ್ಪೊಡು ಇಂಚ ಇಂಚ ಸಪ್ರೇಟ್ ಮಲ್ತಂಡ ಅವು ಶೋಕ್ ಬರ್ಪುಂಡು ನೆಯ್ಯಿ ಏಜ್ ನಾವು ಅಡಿಯೇ ಕರಂಚುಂಡು ದಾಯೆ ಪಂಡ ಬಾವೆದತ ಅಂಚ ಅಂಚ ಇಂಚ ಅಡಿ ಕಿರಪೊಡು ಕಿರಪುಂಡ ಮಾತ್ರ ಅಡಿಟ್ ಒಂಜಿ ಪತ್ತುದಿಪ್ಪುಂಡು ಅಂಚ ಅವು ಪೋಪುಂಡು ಅಲ್ಲೇ ಒಂದು ಮಿತ್ತ್ ವೈಟ್ ವೈಟ್ ಬರ್ಪುಂಡು ಅವು ಒಂದು ವೈಟ್ ವೈಟ್ ಒಂದು ವೈಟ್ ವೈಟ್ ಅಡಿಟ್ ಪತ್ತುದಿಪ್ಪುಂಡು ಅವು ಅಡಿಟ್ ಪತ್ತುದಿನ ಪೋಡಾಂಡ ನಿಕುಲು ಕೆರೆಪೊಡು ಕೆರೆತ ಕೊದ್ದಾಡು ಆಮೇಲೆ ಕಾಲು ಗಂಟೆ ಬೇಕು ಮಿನಿಮಮ್ ಕೊದ್ದರೆ ಸರಿ ಸರಿ ಕೊದ್ದಿಜಿಂಡ ನಿಕುಲೆಗ್ ಎಡ್ಡೆ ಉಂತುಜಿ ನೆಯ್ಯಿ ಅಂಚ ಸರಿ ಕೊದ್ದಿಡು ಕೊದ್ದರೆ ಬೊಕ್ಕ ತುಲೆ ಫ್ರೆಂಡ್ಸ್ ಇತ್ತೆ ನಿಕ್ಲೆ ಕೊದ್ದಿನ ಶಬ್ದಕ್ಕೆ ಏನೊಂದುಂಡು ಉಂದು ನೆಯ್ಯಿ ಎಂಚ ಕೊದ್ದಿನ ಆಂಡ್ ಒಂಜಿ ತೂವರೆಗ್ ನಿಕ್ಲೆಗ್ ಜಸ್ಟ್ ಒಂದು ಇತ್ತೆ ನಿಕ್ಲೆ ನೆಯ್ಯಿ ಕೊದ್ದಿನ ಕೇನೊಲಿ ಸೌಂಡ್ ನಿಕ್ಲೆ ಒಂದು ನೆಯ್ಯಿ ಕೊದ್ದಿನ ಆಂಡ್ ಒಂದು ಎಂಚ ಗೊತ್ತಾಪುಂಡ ಒಂದು ಕೊದ್ದಿನ ಶಬ್ದ ಉಂತುಂಡು ಐತ ಶಬ್ದ ಬರೊಂದುಂಡು ಅವು ಉಂತುಂಡು ಬೊಕ್ಕ ಮಿತ್ತ್ ಒಂಜಿ ಗುಳ್ಳೆ ಗುಳ್ಳೆ ಬರೊಂದುಂಡು ಅವುಲ ಸ್ಟಾಪ್ ಆಪುಂಡು ತುಲೆ ಫ್ರೆಂಡ್ಸ್ ಇತ್ತೆ ಒಂದು ಶಬ್ದ ಕಮ್ಮಿ ಆವೊಂದು ಬತ್ತುಂಡು ಇತ್ತೆ ಯಾನೊಂದು ಪಾಡ್ವೆ ತುಳಸಿ ಕಟ್ಟೆ ಪಾಡ್ವೆ ನಿಕುಲು ಬೋಡಾಂಡ ಬಚ್ಚಿರೆಲ ಪಾಡೊಲಿ ಒವ್ವಾಂಡ ಒಂಜಿ ಪಾಡ ರಡ್ಡ್ ಬಗೆಲ ಪಾಡೊಡ್ಚಿ ಕೊದ್ದೊಂದು ಬತ್ತುಂಡು ಆಂಡುಂಡು ಆಲ್ಮೋಸ್ಟ್ ಫಿನಿಶ್ ಆವೊಂದು ಬತ್ತುಂಡು ಇತ್ತೆ ಒಂದು ಪೂರ ಶಬ್ದ ಉಂತುಂಡು ಕೊದ್ದಿನ ಇತ್ತೆ ಚಿಚು ಶಬ್ದ ಕೇನೊಂದುಂಡು ಅವು ಪೂರ ಉಂತುಂಡು ಶಬ್ದ ತುಲೆ ಇತ್ತೆ ಆಲ್ಮೋಸ್ಟ್ ಒಂದು ಕೊದ್ದಿನ ಉಂತುಂಡು ಸೌಂಡ್ ಪೋಂಡು ಐತ ಸೌಂಡ್ ಉಂತುಂಡು ಇತ್ತೆ ನಮ್ಮ ರಪ್ಪ ರಪ್ಪ ಗ್ಯಾಸ್ ಬಂದ್ ಮಲ್ಪೊಡು ಇಜ್ಜಿಂಡ ಕರ್ಂಚುಂಡು ನೆಯ್ಯಿ ಇತ್ತೆ ಯಾನ್ ಗ್ಯಾಸ್ ಬಂದ್ ಮಲ್ತೆ ಉಂದು ಆಂಡ್ ಇತ್ತೆ ನಿಕುಲು ಬೆಚ್ಚ ಬೆಚ್ಚ ಅರ್ಪರೆ ಪೋಡ್ಚಿ ದಾಯೆ ಪಂಡ ಅಲೆ ನೆಯ್ಯಿ ತುಲೆ ಇತ್ತೆ ತುಲೆ ನಮ್ಮ ನೆಯಿ ತೂಲೆ. ಇಲ್ಲಲೆ ನಮ್ಮ ಮಂತಿನ ನೆಯಿ ಎಂಚಾತುಂಡು ತೂಲೆ. ಖಂಡಿತ ನಿಗುಲೊಂದು ಟ್ರೈ ಮಲ್ಪುಲೆ, ನಿಗುಲು ಇಷ್ಟ ಆಪುಂಡು. ಉಂದೆನ್ ಯಾನ್ ಇತ್ತೆ ಒಂಜಿ ಬೌಲ್ಗ್ ಪಾಡ್ದ್ ತೋಜಾವೆ. ತೂಲೆ ಫ್ರೆಂಡ್ಸ್, ನಮ್ಮ ನೆಯಿ ಎಂಚಾತುಂಡು ತೂಲೆ. ಸೋಕಾತುಂಡು. ನಿಗಲಿಗೆ ಎನ್ನ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.